ಅಣ್ಣ ನಮಸ್ಕಾರ. ಅಮ್ಮ ಗೊತ್ತಾಡೆ ಗುರ್ತೇಕಡ ಏರುದು ಅಕ್ಕ ಗುರ್ತೇಕಡ ಅಣ್ಣ ಗುರ್ತೇಕಡ ನಾನು ರಾಜ್ಯರು ಕಲ್ಲಡ್ಕದ ರಾಜೇಶರ್. ನಮ್ಮನೆ ನಮ್ಮ ನೆನಪಿರಿ. ಕೆಲವರು ರಾಜರು ಅನ್ಪೇರು, ಕೆಲವರು ರಾಜ್ಯರು ಅನ್ಪೇರು, ಕೆಲವರು ರಾಜ್ಯ ನೆನಪೇರು, ಕೆಲವರು ರಾಜ ಅನ್ಪೇರು, ಕೆಲವು ನಮ್ಮ ನೆನಪಾಲ ಕೆಲವು ರಾಜು ಅನ್ಪೇರು. ಇಪ್ಪಡಪ್ಪ ಪನ್ನಡು వాళ్ళೊಂಜಿ ಇಪ್ಪಾಡು ನನಗೆ ಒಂಜಿ ವಿಷಯ ಅನ್ಪಾದ ಒಯ್ದಿನಿ ಪಿರ ವಿಷಯ ಮಸ್ತುಂಜಿ ಏತ್ಲ ಉಂಡು. ಅಂಚ ಈ ಸತಿ ಒಂಜಿ ವಿಷಯ ಪತ್ತು ಬೈದಿನಿ. ಈ ಸತಿ ವಿಷಯದಾಲ ಮಲ್ಲ ಇರ್ದಾಲ ಇಜ್ಜಿ ಅಣಿഞ്ഞೋತ್ನೆ ಮೂರನಿ ಪಾತೆರ ಒಂಜಿ ರಡ್ಡು ವೀಡಿಯೋ ಪಾತೆರ ನಾಯಕ ಒಂಜಿ ವೀಡಿಯೋ ಜಾಸ್ತಿ ಇತ್ತು ಉದ್ದ. ಎಲ್ಲರ ಕಡೆ ಫ್ರೆಂಡ್ ದಿಕ್ಕೆ ಆಮೇಲೆ ಮಾಜನ ಇರ ವೀಡಿಯೋ ಭಾಷೆ ಕಂಪ್ನಿ ಇನ್ನು ಪಾತೆರ ಕೇಂದ್ರ ಎಡ್ಡೆ ಆಪುಂಡು. ಎಂಬುನಡಿ ರಾತ್ರಿ ಇಯರ್ ಫೋನ್ ಇದು ಕೇಂಡಿ ಅಡೇಗೆ ಜೆತ್ತೆ ಇರ್ನ ಪಾತೆರ ಉಂಡತೆ ಕೆಲ ಅಡೇಗೆ ನಿದ್ರೆ ಅರ್ಪುಂಡು. ನಮ್ಮಂಜಿ ಪಾತೆರ ಒರಿಯಾಗ ನಿದ್ರೆ ಬರ್ಪುಂಡಲ್ಲ ಪಾತೆರ ನಿದ್ರೆ ಅನ್ಪೇರು ಏತು ಬಂಗಾರ ಪೇರು ಜನಕುಲು ಮಾತ್ರೆ ದೊಡ್ಡ ಎಕ್ಸಸೈಸ್ ಹೋಗ್ತೇವೆ ಯೋಗ ಒಂದು ಪೂರ ಅನ್ಪೇರು ನಿದ್ರೆ ಅರ್ಪಿಗೆ. ಎಂಗ್ಲ ಕಾಲೇಜ್ ನಾಳು ಪಾತೆರಡಾಗ ನಿದ್ರೆ ಅರ್ಪುಂಡಲ್ಲ ನಂಗೆ ಪಾತೆರದಾನೆ. ಅದೇ ಈ ಸಲ ಒಂಜಿ ಬರ್ತ್ಡೇದ ಮಾತಾಡೋದಿಲ್ಲ. ಬರ್ತ್ಡೇ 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 ಪಂಡ ಒಂಚೂರು ಅಡಿ ಹೊತ್ತು ತಪ್ಪುನಿ. ಇಂಗ್ಲೀಷ್ ಒಂಚೂರು ಎಂಗ್ಲೀಷ್ ಇಂಗ್ಲೀಷ್ ಎಂಗ್ಲ ಜಾತ ಪ್ರೀತಿ ಇಜ್ಜಿ. ತುಳುಟಿತ್ತಲೆಕ ಒಂಜಿ ಪ್ರೀತಿ ಇಂಗ್ಲೀಷ್ ಇಜ್ಜಿ. ಇಂಗ್ಲೀಷ್ ಬರ್ಪುಜಿ ತತ್ತು ಇಂಗ್ಲೀಷ್ ಬರ್ಪುಂಡು ಆಂಡ ಎಂಕ್ಲೆಗ್ ತುಳುಟಿತ್ತುನಾತ್ ಒಂಜಿ ಪ್ರೀತಿ ಇಂಗ್ಲೀಷ್ ಇಜ್ಜಿ. ಚೂರು ಬರವು ಕಮ್ಮಿ ಬಡವು ಜಾಸ್ತಿ ದಾದಾನ ಪುಣ್ಯತೆ ಕಟ್ಪಾಡು. ಅಂಚಾದ್ ಈ ಸಲ ವಿಷಯ ಪಂಡ ಬರ್ತ್ಡೇ ಕೋಡೆನ್ನ ಬರ್ತ್ಡೇ ಬರ್ತ್ಡೇದ ಬಗ್ಗೆ ದಾಲ ಚೂರು ಪಾತೆರ್ಗ ಅಂದ್ ಬೈದಿನಿ. ನಿಕ್ಲೆಗ್ ಬೈದಿನಿ. ಈ ವಿಷಯ ಪಂಡ ಬರ್ತ್ಡೇದಲ್ಲ ಪಾತೆರ್ಗ ಯಾನ್ ಎನ್ನ ಬರ್ತ್ಡೇ ಸ್ಟೇಟಸ್ ಸ್ಟೇಟಸ್ಗುಲ ಸ್ಟೇಟಸ್ ಮಾತ್ರ ಬಲ್ಲೆ ಪನ್ನೆ ಇಂಗ್ಲೀಷ್ ಅಡಿಯೊಂದು ತಪ್ಪುಂಡು. ಸ್ಟೇಟಸ್ ಬರ್ಪುಂಡು ಇಪ್ಪಡ್ ನಿಕ್ಲ್ ಸುದಾರಿಪುಲೆ. ಸ್ಟೇಟಸ್ಗ್ ಮಾತ್ರೆ ಪಾಡ್ಲೆಂದ್ ಯಾನ್ ಒಂಜಿ ಬರೆದ್ ಪಾಡ್ದಿತ್ತೆ. ಸ್ಟೇಟಸ್ಗ್ ಪಾಡ್ಲೆ ಅತ್ತ್ ಸ್ಟೇಟಸ್ಗ್ ಪಾಡೊಚ್ಚಿ ಬೊಕ್ಕ ಗ್ರೂಪ್ ಪಾಡೊಚ್ಚಿ ಗಾಡಿ ಬೋಡು ಸ್ಟೇಟಸ್ಗ್ ಪಾಡೊಚ್ಚಿ ಗ್ರೂಪ್ ಪಾಡೊಚ್ಚಿ ಯಾನ್ ಒಂಜಿ ಬರೆದ್ ಪಾಡ್ದಿತ್ತೆ. ಎಂಕ್ ಪರ್ಸನಲ್ ಕಡಪುಡ್ಲೆ ಪರ್ಸನಲ್ ಕಾಲ್ ಮನ್ಪುಲೆ. ವಿಷಯ ಎಂಚ ಪಂಡ ಈ ಗ್ರೂಪ್ಗು ನಮ ಒರಿಯನ ಬರ್ತ್ಡೇದ ಪಾಡ್ಬ. ಈ ಗ್ರೂಪುಡು ಒಂಜಿ 250 ಜನ ಇಪ್ಪುವೆರ್. ಒಂಜಿ ಅಡ್ಮಿನ್ ಅಕಲ್ನ ರಡ್ಡ್ ಮೂಜಿ ಜನ ಪೂರ ಮಾತೆರ್ಲ ಗುರ್ತ ಇಪ್ಪುಂಡು. ದಾಯೆ ಅಕ್ಲೆ ಗ್ರೂಪ್ ರೆಡಿ ಮಲ್ತಿತ್ತೆರ್. ಕೆಲವೆರೆನ್ ಪೊಸತ್ ಇಂಚ ಸೇರ್ಸಾದೆರ್. ಆ ಅಕ್ಲೆ ಒಂಜಿ 10 ಜನತ ಗುರ್ತ ಇಪ್ಪುಂಡು. ಮೇನ ಪೂರ ಬರ್ತ್ಡೇದ ಪಾಡ್ನ ಒಂಜಿ 10 ಜನ ವಿಷಯ ಮನ್ಪುವೆರ್. ಅತ್ತ್ಂಡ ಒಂಜಿ 5 ಜನ ವಿಷಯ ಮನ್ಪುವೆರ್. ಪಂಡ ಆಯೆ ಪರಿಚಯ ಇಪ್ಪುಂಡು ಅಕ್ಲೆಗ್ ಅಕ್ಲು ವಿಷಯ ಮನ್ಪುವೆರ್. ಬಾಕಿದಕ್ಲು ಪೂರ ವಿಷಯ ಮನ್ಪುಜೆರ್. ಆಂಡ ಆಯಗ್ ಮನಸ್ಸಿಗೆ ಅಪಗ ಬೇಜಾರಾಪುಂಡು. ಈ ಗುರ್ತ ಇತ್ತಿನಕ್ಲೆ ದಾಯೆ ಅಕ್ಲೆ ಮಸ್ತ್ ಜನ 200 ಜನತ ಗುರ್ತ ಮಾತ ವಿಷಯ ಮನ್ಪುವೆರ್. ಆಪನಗ ಈ ಕಮ್ಮಿ ವಿಷಯ ಮಲ್ತಿನಾಗ ಅಕ್ ಒಂಜಿ ಮನಸ್ಸಿಗೆ ಒಂಜಿ ಉಂದು ಆಪುಂಡು. ಶ್ಯೆ ಒಂಜಿ ಉಂದು ಆಂಡತ್ತ ಒಂಜಿ ಒಂಜಿ ಅನ್ಪೆರ್ ಒಂಜಿ ಮುಜಿ ಮುಜುಗರ ಒಂಜಿ ಮನಸ್ಸಿಗೆ ಉಂದು ಆಪುಂಡು. ಶ್ಯೆ ನಮ ಒಂಜಿ ಈತೆನ ಮಾರ್ರೆ ಅಂಚ ಒಂಜಿ ಉಂದು ಬರ್ಪುಂಡು. ಬೊಕ್ಕ ಸ್ಟೇಟಸ್ ಪಾಡ್ರೆ ವಿಷಯ ಯಾನೆ ತೂಯಿನ ಎಂಚಿನ ಮಾರ್ರೆ ಸ್ಟೇಟಸ್ ಯಾನ್ ಬರ್ತ್ಡೇ ಉಂಡು ಸ್ಟೇಟಸ್ ಪಾಡೊಡು ಎಂಕ್ ಸ್ಟೇಟಸ್ ಪಾಡ್ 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 ಇತ್ತೆ ಪಾಡಂದೆ ಗೊತ್ತಿಜ್ಜಿ. ಒರ ಮರತ್ ಒರ ಮರತ್ ಪೋಪುಂಡು ಮರತ್ ಪೋಂಡ ಬೊಕ ಪನೊಡುಂದು ಇಜ್ಜ ಮರತ್ ಪೋಂಡ ಮರತ್ ಪೋಂಡ ಅವು ಎದುರು ದಿಕ್ಕಿನ ನಂಗೆ ಯಾನ್ ಪಾಡ್ದೆ ಸ್ಟೇಟಸ್ ಮಾರ್ರೆ ಮೇ ಪಾಡ್ದಿಜ್ಜಿ. ನಮ್ಮ ಸ್ಟೇಟಸ್ ಸ್ಟೇಟಸ್ ಎಂಚ ಆಪುಂಡು ಪಂಡ ಸ್ಟೇಟಸ್ ಇತ್ತೆ ಮರತ್ ಮರತ್ ಪೋಂಡಲಂಜಿ ಬಂಗನೆ ಬೊಕ ಯಾನ್ ಒಟ್ಟಿಗೆ ನಾವು ಪಾತೆರ್ನ ಕೆಲವು ತಿಕ್ಕುಂಡು ಮ್ಯಾಟ್ರ್ ಇಂಚಿ ಸಾವು ಮಾರ್ರೆ ಯಾನೊಂಜಿ ಬರ್ತ್ಡೇ ಇನಿ ಸ್ಟೇಟಸ್ ಪಾಡ್ದಿಂಡ ಆಪುಜಿ ಧರ್ಮ ಪುಟ್ಟುನಾಡ್ ಸೈತೆ ಐಕ್ ನಮ್ಮ ಪರ್ಸ ಎನ್ನದು ಒಪ್ಪಿ ಎಂಜ ಒಪಿನಿಯನ್ ಪನ್ಪೆರ್ ಇಂಗ್ಲೀಷ್ಡ್ ಎನ್ನ ಒಪಿನಿಯನ್ ನಮಕ್ ಡೈರೆಕ್ಟ್ ಕಡಪುರ್ನ ರಗಲಿಗೆ ಇನ್ನೊಂಜಿ ಕಾಲ್ ಮಂತ್ ಪಾತೆರ್ನೆ ಅಂಚ ಬುಕ್ ಎಂಚಿನ ಪಂಡ 2000 ಇಸ್ವಿಡ್ದ್ ಬುಕ್ಕ ಜಗತ್ತು ಬದಲಾಯಿನೆ. ಐಕ್ ದುಂಬು ಆತ್ ದಾಲ ಇಜ್ಜಂಡ್. ಕೈಕ್ ಮೊಬೈಲ್ ಬತ್ತಿನ ಬುಕ್ಕ ಜಗತ್ತು ಬದಲಾಯೆರೆ ಸುರು ಆಂಡ್. ಐಕ್ ದು 2000 ಇಸವಿಡ್ ದುಂಬು ಪುಟ್ಟುನಕುಲು ಒಂಜಿ ಬರ್ತ್ಡೇಗ್ ಆತ್ ಮಲ್ಲ ದಾಲ ಮನ್ಪುಜಿ ಕೇರ್ ದೆತೊಂಜೆರ್ ಆತ್ ಮಲ್ಲ ದಾಲ ಮನ್ಪುಜಿ ಅಕ್ಲೆಗ್ ಬರ್ತ್ಡೇ ಹಾಂ ಹಾಂ ಐರ್ದ್ ದುಂಬು ವಿಷಯ ಎಲ್ಲ ಇಂಚಿತ್ತುಂಡು. ಬರ್ತ್ಡೇ ಪಂಡ ಏರೆಗ್ ಗೊತ್ತಾವಂತನೆ ಇಲ್ಲಲ್ ಒಂಜಿ ರಡ್ಡ್ ಮೂಜಿ ಜನ ಗೊತ್ತಾವಂತನೆ ಬೊಕೊಂಜಿ ಊರ್ದ ರಿಕ್ಷಾ ಡ್ರೈವರ್ಗ್ ಬೊಕೊಂಜಿ ದೇವಸ್ಥಾನದ ಭಟ್ರೆಗ್ ಒಂಜಿ ಡ್ರೆಸ್ ಅಂಗಡಿದಕ್ಲೆಗ್ ಈತೆಟ್ ಬರ್ತ್ಡೇ ಮುಗಿಯೊಂತುಂಡು. ಒಂಜಿ ದ ಮೀದ್ ಪೂರ ಇಲ್ಲಲ್ ಒಂಜಿ ರಿಕ್ಷ ದೇವಸ್ಥಾನ ಕಡಪುದೆರ್ ರಿಕ್ಷೆಡ್ ಇಲ್ಲಲ್ದ ಬರ್ಪೆರ್. ಅಪಗ ರಿಕ್ಷಾ ಡ್ರೈವರ್ ಒಂಜಿ ಗೊತ್ತಾಪುಂಡು ದಾನೆ ಅವು ಮೇನ ಪುಟ್ಟುನ ದಿನ ಇನಿ ಅಂಚ ದೇವಸ್ಥಾನ ಪೋದು ಒಂಜಿ ಬರ್ಕ ಒಂಜಿ ಭಟ್ರುಡ ಮೇನ ಪುಟ್ಟುನ ದಿನ ಒಂಜಿ ಎಡ್ಡೆ ಪೂಜೆ ಆಂಡ್ ಅಡೆ ಒಂಜಿ ಬೊಕ ಒಂಜಿ ಡ್ರೆಸ್ ದೆತ್ತಿಪ್ಪೆರ್. ಈತೇನು ಬರ್ತಡೆ ಮುಗಿಯುವಂತಾನೆ 2000 ಬುಕ್ಕ ಬದಲಂಡು ಟೊಪ್ಪಿ ಕೇಕ್ ಪಟಾಕಿ ಆಕುನೆ ಗುದ್ದುನ್ಯಾಗ ಎಂಚಿನ ಎಂಚಿನ ಬರ್ತಡೆ ಮಲ್ಪೇರು ಅರ್ಧಾಸಿ ಕೇಕ್ನ ಇಡೀ ಮೋನೆಗೆ ತೊಡಪೇರು. ಹಾಂ ಮೋನೆಗೆ ತೊಡಪೇರು ಕೇಕ್ ಪಂಡ ಒಂಜಿ ಇದು ಆಂಡ್ ಕಾಮಿಡಿ ಉಂಟು. ಒಂದೊಂಜಿ ಬರ್ತಡೆದಲ್ಲ ನಡತ್ತರ ವಿಷಯ ಒಂದು ಎಂಗ್ಲ ಆರ್ನ ಸಂ ಆರ್ನ ದೂರದ ಸಂ ಎಲ್ಲಂಜಿ ಜೋಸಿಲ್ಲೇರು ಆರ್ನ ದೂರ ಸಂಬಂಧ ಬರ್ತಡೆ ಇಂಚ ಬಯ್ಯನ ಏಲಂಡೆನ ಪೋಣಂತೆರ್ ರಾಜ ಒಂಜಿ ಬರ್ತಡೆ ಬರ್ಪಣೆ ದಾನ್ನ ಡ್ರೈವರ್ ಇಜ್ಜಿ ಕಾರ್ಡ್ ಬರ್ಪಣ ಅಂದ್ ಏನು ಮಾಡ್ರಿ ಬಯ್ಯನ ಪೋಲಿ ಹಾಂ ಬರ್ಪೇಂಡೆ ಅಂಚ ಪೋಲಿ ಪೋದ ಒಂಜಿ ಬಾರಿ ಉಲಾಯಿ ಇಂಚ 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 ಪೋಂಡು ಓಲು ಏರು ದಾನೆ ಆಯ್ತೋ ಬೊಡ್ಚಿ ಅಂದು ನಡತ್ತನ ವಿಷಯ ಏರು ದಾನೆ ಆಯ್ತೋ ಬೊಡ್ಚಿ ಇಂಚ ಪೋಡು ಕಾರ್ಡ್ ಅಡೆತ್ತನ ಒಂಜಿ ಏನು ಮೆನ್ಮಾರ್ ಹಾಕೊಂಡು ಏಲಂಡೆ ವಿದಾರ್ದ ಒಂಜಾರಂಟೆ ಸಾದಿ ಏನು ಮೆನ್ಮಾರಂಟೆ ಆತು ಎಂಕ್ಲೆನೆ ಕಾತುಗುಳ್ಳೆ ಕೊಂಡಾಕ್ಲು ಇಲ್ಲಾಲು ಒಂಜಿ ಅಂಚಿಂಚಿ ಒಂಜಿ 10 ಜನ ಉಂಡು 10 ಜನ ಒಟ್ಟು ಉಂಡು ಐಟ್ ಜ ಪೂರ ಪ್ರಾಯದಕ್ಲೆ ಬಾಲೆದ ಅಪ್ಪೆಲ ಬಾಲೆದ ಅಮ್ಮೆಲ ಮಾತ್ರ ಯಂಗುಲ್ಲೆರ್ ಬೊಕ್ಕ ಪೂರ ಸಾಧಾರಣ ಅಂದಾಜು 45 55 ದುಂಬುದ old men old old ದಕುಲು ಬರ್ತಡೆ ಒಂದು ದಾದಂದು ಗೊತ್ತಿಜ್ಜಿ ಕೆಲವೊಂದು ದಾದ ತೂಕಂದೆ ಬೈದ್ರು ಅಂಚೆ ಆಚೆ ಎಂಕ್ಲ ಪೋಯ ಪೋದು ಎಂಕ್ಲೆ ಕಾಪುಲೆ ಕೊರ್ನು ಎಲ್ಲಿ ಅದು ನೀವೇ ಜವಾಬ್ಲೆ ಎಲ್ಲಿ ಒಂಜಿ ಟೇಬಲ್ ಉಂಡು ಚೇರ್ ಎಲ್ಲಿ ನಮ್ಮ ಟಿಪಾಯದಲೆ ಒಂಜಿ ಇಪ್ಪುನತೆ ಕುರ್ಸು ಪನ್ಪೆರ್ ಎಲ್ಲಿ ಕುರ್ಸು ಅತ್ತ್ ಟೇಬಲ್ ಎಲ್ಲಿ table stool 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 ನಂದೆ ಆ ಸ್ಟೂಲ್ ಸ್ಟೂಲ್ ಒಂಜಿ ಕೇಕ್ ದೀತೆರ್ ಅಂದಾಯ್ದ ಕೇಕ್ ಅಂಚ ಪೂರ ಅಲ್ಪ ಅಲ್ಪ ಉಂತುದೆರ್ ಎಂಕ್ ಒಂಜಿ ಕಂಬ ಬರಕುದು ಯಾವ ಒಂಜಿ ಇಂಚ ಒಂಜಿ ಕೇಕ್ಲ ಗೊತ್ತುಜ್ಜಿ ವಿಷಯ ತೂದು ದಾದ ಆಪುಂಡು ಎಂಕ್ ಎಂಚ ಗೊತ್ತುಂಡು ಹೆಚ್ಚಿನವ್ಲು ನಂಗೆ ಪೋದು ತೂಪುನೆ ಪೂರ ಕಾಮಿಡಿ ಅದ್ರ ಪೂರ ತಿಕ್ಕುಂಡು ಕೈಟ್ ಬದಲ ಬೇರೆ ಬೇರೆ ದೇವಣ್ಣ ಅಕ್ಕ ಒಂಜಿ ಐಡಿಯಾ ಉಪ್ಪುಂಡು ನಮ್ಮ ಈಗ ಬೇರೆ ಸೇರ್ಸ ನಾವು ಫುಲ್ ಗಜಿಲ್ ಬಿಜಿಲ್ ಆಪುಂಡು ಐಕ್ ಮನಿಪೆರ್ ಇಂಚ ತೂಪುನೆ ಒಂಜಿ ಅನ್ಪೆರ್ ತೂಕ ಅದು ತೂಯಿಲೆ ದಾದ ಅನ್ಪೆರ್ ಕೇಕ್ ಉಂಡು ಬೀಸಾತಿ ಬರ್ತದೆ ಐನೊಂದುಲ ಉಂಡು ಇಂಚ ಒಂದು ದೀಪ ಊರಿಗೆ ಪೂರ ಚಿರು ಚಿರು ನಾವು ಕ್ಯಾಂಡಲ್ ಉಂಡು ಬರಿಟ್ ಚೆಕ್ ಬೀಸಾತಿ ಬರ್ತದೆ ಬೀಸಾತಿ ಬರ್ತದೆ ಕೇಕ್ ಮುರಿಯರು ಮೂರನೇ ತಗೊಂಡಿರು ಮಾತಾಡಿ ಹಾಂ ಹಾಂ ಮೂರನೇ ಮೂರನೇ ಅಂಡೇರು ಹಾಂ ಮಾತಾ ಮೂರನೇ ಕೆಲವರು ಇಂಚೆಲ್ಲ ಅಂದಿರು ಹೋಗ್ತಿರು ಹಾಂ ಮೂರದು ಮುರಿಯರು ಕೇಕ್ ಮುರಿದು ಕೇಕ್ ತುಂಡಾಡದೆ ತುಂಡಾದ ಬಾಲೆ ಕೊರಿಯರು ಮೂರು ಇರೋದು ಬರ್ತ್ಡೇ ಬಾಲೆದ ಮೂರನೇ ಬಾಲೆದ ಅಮ್ಮೇರು ಅಮ್ಮೆ ಅಪ್ಪೆಲ್ಲ ಒಂದೊಂದು ಅಜ್ಜ ಕೇಕನ್ನು ಬಾಲೆ ಗಿಜ್ಜ ಕೊರಿಯರು ಬಾಲೆ ತಿನ್ನೋದು ಬಾಲೆ ತಿನ್ನೋದು ಅಮ್ಮ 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 ಒಂದು ಕೆ ಪೂಜಾರಿ ಕೆಪ್ಪೆ ಗುರ ಪೂಜಾರಿ ಬಂದರು ಅದಕ್ಕೆ ಪೂಜಾರನ್ನು ಪೂಜಾರನ್ನು ಅಪ್ಪೆರ ಅಪ್ಪುಳೆ ಬಂದು ಪ್ಲೇಟ್ ಕೊಡ್ತೇವೆ ಪ್ಲೇಟ್ ಕೊಡ್ತದೆ ಮೇಲೆ ಕ್ರೀಮ್ ಉಂಡದೆ ಕ್ರೀಮ್ ಒಂದು ಕ್ರೀಮ್ ಬರೋದು ಎತ್ತೇರು ಪ್ಲೇಟ್ ಮಾಡಿ ಪ್ಲೇಟ್ ಪ್ಲೇಟ್ ನೀರಲ್ಲ ಅಂಚ ನೆಕ್ಸ್ಟ್ ಅದೇ ಇದು ಬಾಲ ವಿಶ್ವ ಬಾಲ ವಿಶ್ವ ಅಂತೆ ಅದಕ್ಕೆ ಆಯ್ಕೆ ಆಯ್ಕೆ ದುಂಬು ಕಟ್ಟೋಣ ಪದ್ಯ ಅಂತೇಳಿ ಹ್ಯಾಪಿ ಬರ್ಡೇ ಅಪ್ಪೆ ಮಾತ್ರ ಹ್ಯಾಪಿ ಬರ್ಡೇ ಅವು ಆತದ ಬುಕ್ ಬಾಕಿದ ಹೊಂಟಾಗಲಿ ಗೊತ್ತು ಇದಾದ ವಿಷಯ ಅಂದ್ರೆ ಆತದ ಇಚ್ಚ ಪೂರ ಬೊಟ್ನಿ ದಾದದು ಗೊತ್ತಿಲ್ಲ ಈ ನಾಲ್ಕು ಪದ ಪಂಡೇರಿ ಹ್ಯಾಪಿ ಬರ್ಡೇ ಪಂಡೇರಿ ಅದಕ್ಕೆ ಈ ಪ್ಲೇಟ್ ಉಂದಿತ್ತೇವೆ ಕ್ರೀಮ್ ದೀತೇವೆ ಮುಂದೆತ್ತೇನೆ ಬಾಲೆಗೆ ಪೂಜೆ ಎಲ್ಲ ಶುರು ಪೂಜಿದ್ದು ಸೆಕೆಂಡ್ ಕೊಡ್ದು ಬರ್ಬೇಕು ಮಾತಾಯ್ತು ದೆಪ್ಪುನೆ ನಮ್ಮ ಮದುವೆದಲ್ಪ ಒಂದು ಅನ್ಪಾತ ಈ ಮದ್ರೆಂಗದಲ್ಪ ಪೂಜೆ ಪೂರ ಪೂಜೆ ಅದೇ ಬಾಲೆ ನೆಕ್ಕು ಫುಲ್ ತೆಲ್ ತೆಲ್ ಬಡಿ ಯಾಲವೆಲ್ಲ ಪೋಯ ಲಡ್ಡು ಬಿರಿಯಾನಿ ದೆತ್ತೆ ಜೋರು ಬಾಲೆ ಪೂಜೆ ಬಡಿ ಪೂಜೆ ತಿಂಚ ಅತ್ತ ಒಣಸು ರಾಡು ಅಚ್ಚೆ ಬತ್ತ ತುಲೆ ಈನೆ ಈ ನಮ್ಮನೆ ಪೂರ ಬರ್ತಡೆ ನಡಪು ಅಯ್ಯಣ್ಣ ಅಕ್ಲೆ ಅಣ್ಣ ಅಪ್ಪನಾಗ ಎಂಚ ಆಚರಣೆ ಮನ್ಪೊಡು ಗೊತ್ತಿಜ್ಜಿ ಪಂಡ ನಮ್ಮ ಆಚರಣೆ ಅತ್ತದೆ ಬರ್ತಡೆ ನಮ್ಮ ಆಚರಣೆ ಬರ್ತಡೆ ಪಂಡ ಎಂಚ ಪಂಡ ಬರ್ತಡೆ ಪಂಡ ಅವೇ ಇಲ್ಲ ಒಂಜಿ ಸೋಕಡೆ ಮೀದು ಡ್ರೆಸ್ ಪಾಡೋದು ಒಂಜಿ ರಿಕ್ಷಾಡ್ ದೇವಸ್ಥಾನ ಪೋದು ಪೂಜೆ ಪೂರ ಮಂತುದು ಅಡೆ ಬರ್ತದೆ ಅಡೆ ಮುಗಿನಿ. ಈ ಬದಲಾಯಿನ ನೆಟ್ಟು ಆಕ್ನೆ ಆಕುನೆಗೆ ಆಗಿ ಪೂ ಇಡೀ ಪೂಜೆನೆ ಮನ್ಪೆರೆ ಬಲ್ಲಿನತ್ತು ಮನ್ಪೊಡು ಎಲ್ಲರೇ ಖುಷಿ ಆವು ಎಂಜ ಬದಲಾವಣೆ ಚೂಚೂರು ಬದಲಾವಡಮ್ಮ ಜಾಸ್ತಿ ಅಂದಂದ್ರೆ ಅವು ಬಾರಿ ಬಂದು ಐಕೆ ಇಂಜ ಅಲ್ಲ 2020 ಬುಕ್ಕದಕ್ಲೆ ಫುಲ್ ವಿಶ್ವಾಮ ಪೋಡು ಪಾರ್ಟಿ ಪೂರ ಮನ್ಪೊಡು ಐತೆ ದುಮ್ಮದಕ್ಲೆ ಆತದಲ್ಲ ಬೋಡು ಆತದಲ್ಲ ಐನ ವಿಷಯ ಎಲ್ಲ ಇತ್ತಿಜೆರ್ ಅಕ್ಲೆಗ್ ಬರ್ತಡೇ ಬರ್ಪಂಡೆ ಮಂಡೆ ಹೆಚ್ಚಾಪುಂಡು ಇದು ಎಲ್ಲ ಪೋಪುಲಕ್ ಇಜ್ಜಿ ಮಾರ್ರೆ ಬರ್ತಡೇ ಅಂತ ಅದು ಯಾಕೆ ಆತು ಮನ್ಪೊಡು ಇಜ್ಜಿ 2020 2020 ಬುಕ್ಕದು ಅಕ್ಲೆ ಒಂಜಿ ಐನ ಬಗ್ಗೆ ಒಂಜಿ ಉಂದು ಇಪ್ಪುಂಡು ಬೊಕ ಬೊಕೊಂಜಿ ಏರ್ನ ಬರ್ತಡೇ ಮರತಲ್ಲ ನಿಕ್ಕಲ್ನ ಮದಿಮೆ ಆದಿತ್ತಿನಕ್ಲೆಗ್ ಅಲ್ಲ ಬೊಡೆದಿನ ಒಂಜಿ ಬರ್ತಡೆ ಮರಪೊಚ್ಚಿ. ಒಂದು 2000ದ ದುಂಬುದಕ್ಲ ಆಪುಂಡು, 2000 ಇಸ್ವಿಡ್ದು ಬುಕ್ಕದಕ್ಲ ಮಾತಾ ಬೊಡೆದಿಲ್ಲ ಮದುವೆ ಆಯ್ನಕ್ಲೆಗ್ಲ ಆಪುಂಡು. ಬರ್ತಡೆ ಒಂಜಿ ಮರಪೊಚ್ಚಿ. ರಾತ್ರೆ ಕರೆಕ್ಟ್ ಅಲ್ರಾಮ್ ದಿಲೆ 16 ಗಂಟೆ ಲಕ್ಕದು ಪನೊಡು ನಿಂಗೆ ಸುರುಕು. ಬಾಕಿದಕ್ಲು ಅಕ್ಲು ಇಲ್ಲಲ್ದ ಮೆಗ್ಗಿ ಬಲೆನಕ್ಲು ಅತ್ನ ಫ್ರೆಂಡ್ ಅಕ್ಲು ಅಕ್ಲು ಪೂರ ಪರ್ಮನೆಂಟ್ ದುಂಬು ನಿಕ್ಲು ಪನೊಡು ಲಕ್ಕದು. 12 ಪದ ಬರ್ತಿ 12 ಇದೀವಚ್ಚಿ ಚೂರು 5 ನಿಮಿಷ ದುಂಬುದಿಲ್ಲ ಲಕ್ಕದು ಜಲಚನೆ ಅನ್ಪರು ಅಂಚ. ಒಂದು ಅವು ಮಲ್ಲ ವಿಷಯ ಆಪುಂಡು. ಅವು ಮಲ್ಲ ವಿಷಯ ಅದು ಓಡ ಒಂದು ಇಲ್ಲಡೆ ಹೋಗಿದ ಚಾನ್ಸ್ ಉಂಡು. ಹಾಂ, ಐಟ್ ಒಂಜಿ ಕತೆ ಉಂಡು, ಅವು ಒಂಜಿ ಕತೆ ಉಂಡು, ಕತೆ ಕಾಮಿಡಿ ಕತೆ. ಒಂದು ಬೊಡೆದಿನ ಬರ್ತ್ಡೇನು ಮರತ್ತಿ ಮರತ್ತಿ ಆಂಡ್ ಮರತ್ತಿ ಮನಂದನಿ ಬೊಲ್ಪು ಆನಗ ಬೊಡೆದಿ ಡ್ರೆಸ್ ಪೂರ ಬ್ಯಾಗ್ ದಿಂಜಾವೊಂದುಲ್ಲ. ಅಲ್ಲಿಗೆ ಡ್ರೆಸ್ ಪೂರ ಬ್ಯಾಗ್ ದಿಂಜಾದ್ ದಿಂಜಾವೊಂದುಲ್ಲ. ಅಲ್ಲಿಗೆ ಡ್ರೆಸ್ ಪೂರ ಕೋಪಾಡ್ ಡ್ರೆಸ್ ಪೂರ ಮರ್ತೊಂದುಲ್ಲ. ಆಂಡಲ್ಲಿ ಯಾನ್ ನನಗೆ ಒಂಜಿ ವಾರ ಎನ್ನ ಕಣ್ಣಿಗೆ ಅಂತ ತೋಜಿ ನಾನು ಮೇಗ್ ಬಾರಿ ಖುಷಿ ಆಂಡ್. ಅಪ್ಪೆಲ್ಲಡೆ ಪೋಪಲ ಆದಿಪ್ಪೊಡು, ಪಾರ್ಟಿ ಪೂರ ಮನ್ಪೊಲಿ, ಗಮ್ಮತ್ ಮನ್ಪೊಲಿ, ಬಾರಿ ಖುಷಿ ಆಂಡ್. ಅಂದ ಮಾರ್ರೆ ಇದಿ ಪಂಡೆಗೆ ಕೈತಲ್ ಐತರೆ ಬೈ ಅದಕ್ಕೆ ಬಂದಾಗ ಎನ್ನ ಕೋಡೆ ಬರ್ತಡೆ ಈರೆಗ್ ನೆನಪಿತ್ತನೆ, ಈರೆಗ್ ನೆನಪಿತ್ತನೆ ಬರ್ತಡೆ. ಈರೆಗ್ ಬಾಕಿದ ಪೂರ ಗೊತ್ತಾಪುಂಡು, ಎನ್ನ ಬರ್ತಡೆ ಈರೆಗ್ ನೆನಪಾಪುಜಿ. ಬೇಡೆಗೆ ಸಾಕು ದಾಲ ಸಾಯಲ ದಾಲ ಪಂಡ ಡಿಬ್ಬ ಮುಸುಲು ಒಂಜಿ ಎಡ್ದು ಅಲ್ಲಿಗೆ ಡಿಬ್ಬ. ಇದಕ್ಕೆ ಒಂಜಿ ಒಂಜಿ ವಾರ ಬುಡ್ದು ಕಣ್ಣದ ಡಾಕ್ಟರ್ ಮಲ್ಪೊಳ್ಳೆ ಇಂಚ ಪೂರ ಗಿಚ್ಚಾವೊಂದುಲ್ಲೆ ಐತೆ ಕಣ್ಣು ಹೆಚ್ಚಾದ ಇಂಚ ಚೂರು ಚೂರು ದೀಯೆಗೆ ಇಂಚ ತೂನಗ ಬೊಡೆದಿ ಎದುರು ತೋಜುವಲ್ಗೆ ಆಸ್ಪತ್ರೆಡ್. ಅಪಗ ನೆನಪನಿಗೆ ಒಂಜಿ ವಾರ ಯಾನ್ ಇರ್ನ ಕಣ್ಣುಗ್ ತೋಜುಜಿಂದ್ ಪಂತುನೆ ಬಲ್ನೇನಿ ಒಂಜಿ ವೇಳೆ ಕಣ್ಣಿಗೆ ಇತ್ತಿನಿ ಡಿಬ್ಬ ಬೈದುಕ ಡಾಕ್ಟ್ರಡೆ ಬೈದೆ ಬುಕ್ಕೋಡೆ ತೋಜುನೆ ಕಣ್ಣಿಗೆ ಗಿಚ್ಚರಡೆ ಗೊತ್ತು ಎದುರು ಬೊಡೆದಿಲ್ಲ. ಐಕ್ ಏಪಲ ಮದಿಮೆ ಆಯಿನಕ್ಲು ನಿಕಲ್ನ ಬೊಡೆದೆಲ್ಲೆನ ಬರ್ತಡೆ ಒಂಜಿ ನೆನೆಪುದಿಲೆ ಪನ ಈ ಅಚ್ಚು ಪಾಡ್ಪೆರ್ ಚಿತ್ರ ನೋಡ್ಕೋಬೇಕು ಐಟ್ ನೆಕ್. ಅಪ್ಪ ನಾವು ಡೇಟ್ನೆ ಬರೆಪಾವನ ಎಡ್ಡೆ ಟ್ಯಾಟೋಡು ಇಂಚ ತೋಜುಂಡು. ಅಪ್ಪ ಅಪಗ ಮೈನ್ ಮರತರ್ಲ ಐನ್ ಒಂಜಿ ಮರಪೊಡ್ಚಿ. ಬೊಕ್ಕ ಬೇತೆ ದಾಲ ವಿಷಯ ಇತ್ತುಂದಣ್ಣ ಎಲ್ಲಂಜಿ ಪತ್ತ್ ವರ್ಕ್ ಬೊಕ್ಕ ಬೊಕ್ಕೊಂಜಿ ವಿಷಯ ಒಂಜಿ ಕತೆ ಉಂಡು, ಕಾಮಿಡಿ ಕತೆ ಕುಡ. ಕತೆ ಕತೆ ಪೂರ ಇತ್ತ್ಂಡ ಎಡ್ಡೆ ಆಪುಂಡು. ಪತೆರೋಂದು ಪ್ಯಾರ ಕತೆ ಎಂಜ ಪಂಡ ಇದೆಲ್ಲ ಕಣ್ಣನಿ ಬಡಿದಿನ ಕತೆ. ಕಂಡನಿ ಬೈಕ್ ಇತ್ತೆ ಪೂರ ಕೆಸರು ಬರ್ಸ ಕಪ್ಪ ಸ್ಕಿಡ್ ಆಪುಂಡು. ಕಂಡನಿ ಬೈಕ್ ಪೋನಾಗ ಬೈಕ್ ಸ್ಕಿಡ್ ಆಂಡ್. ಸ್ಕಿಡ್ ಆದ್ ಲಾರಿಗೆ ಡಿಬ್ಬ ಒಂಜಿ ಬೆಡಿ ತಿಂಡು ದೀ ಬೆಟ್ಟಿಗೆ ಅಂಬೆ ಆಸ್ಪತ್ರೆ ಆಸ್ಪತ್ರೆ ಉಳ್ಳಿ ಆಸ್ಪತ್ರೆ ಇಲ್ಲಡೆ ಬಡಿದಿ ಪೋಣಂತೆ ಪೋಣಂತೆಗೆ. ಈ ಕತೆ ಬಡಿದರೆ ಮುಗಿಪೆ. ಇಲ್ಲಡೆ ಬಡಿದಿ ಪೋಣಂತೆಗೆ, ಹಲೋ ಓಲ ಮಾರಾಜಿ, ಹಾಂ ಇಲ್ಲ ಒಂದು ಎನ್ನ ಬೈಕ್ ಒಂಜಿ ಸ್ಕಿಡ್ ಆದ್ ಬೈಕ್ ಒಂಜಿ ಲಾರಿಗೆ ಚೂರು ಡಿಬ್ಬ ತಾಂಡದ್ದು ಅಂಚ ಪಲ್ತೆ ಬೊಕ ಆಲ್ ಸುನೀತ ತಿಕ್ಕ್ಯಾಲ್. ಸುನೀತ ಕೊನೊದು ಎನನ್ ಆಸ್ಪತ್ರೆಗ್ ಪಾಡ್ಯಾಲ್. ಉಂದು ಫುಲ್ಲು ಕೈ ಕೈಕ್ ಪೆಟ್ಟಾತುಂಡು, ಅದು ಚೋಲಿ ಪೋತುಂಡು, ಮಂಡೆಗ್ ಆತುಂಡು ಪೋತುಂಡು, ಬೊಕ್ಕ ಬೈಕ್ಲ ಪೊಡಿ ಆತುಂಡು, ಕೈತ ಗಂಟು ಮೂಲಿ ಗಂಟು ಪೆಟ್ಟಾತುಂಡು, ಕಾರ್ ಪೆಟ್ಟಾತುಂಡು. ಡಾಕ್ಟ್ರ್ ಮೂಲು ಡಾಕ್ಟ್ರ್ಲ ಪನೊಂದುಲ್ಲೆರ್ ಬಾರಿ ಜೋರು ಆತುಂಡು, ಒಂಜಿ ಮಸ್ತ್ ಮಸ್ತ್ ಪಂಡೆಗೆ ಲಕ್ಕೆರೆ ಅಂಚ ಇಂಚ ಪೂರ ಪಂಡೆಗೆ. ಬೊಡೆದಿನ ಉತ್ತರಿಂಜೆ ಮಸ್ತ್ ಕಾರ್ ಪೆಟ್ಟಾದ್ ಚೋಲಿ ಪೋತುಂಡು, ಬೈಕ್ ಬೈಕ್ ಕಾಸ್ ಪೋತು ಪೆರಿಗ್ ಅಂಚ ಇಂಚ ಪೂರ ಮಸ್ತ್. ಒಂಜಿ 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 ಕಾಲ್ ಗಂಟೆ ಪಾತೆರಿಗೆ ಲಾಸ್ಟ್ ಬೊಡೆದಿನ ಉತ್ತರ ಅಂಚ ಎಂಜ ಬತ್ತಿನಿ ಎಂಜ ಬತ್ತಿಪ್ಪು. ಬೊಡೆದಿನ ಉತ್ತರ ಒಂಜಿ, ಅವು ಸುನೀತ ಏರಿಯೆ ಬ್ಯಾಂಕ್ ಈನಾಡೆ ತಾಟುದು ಈತ್ ಪಂಡೆ ಚೋಲಿ ಪೋತುಂಡು, ಕೈಕಾರ್ ಬೊಲ್ದುಂಡು, ಅಂಚ ಅಂಚ ಪೂರ ಬಂಡೆ ಪೂರ ಬಂಡೆ ಕಾಲ್ ಗಂಟೆ ಬಂತೆ ಬೈಕ್ ಪೊಡಿ ಆತುಂಡು, ಬೈಕ್ ಗೀತು ಕಾಸು ಬೋಡವು ಪೂರ ಬಂತೆ. ಲಾಸ್ಟ್ ಬೊಡೆದಿನ ಬಂತೆ ಒಂಜೆ ಮಾತ್ರ ಬಂತೆ ಎನನ್ ಎನನ್ ಕೊನೊದು ಸುನೀತ ಎಡ್ಮೆಂಟ್ ಬಂತಲ್ಲ ಆಸ್ಪತ್ರೆ ಒಂಜೆ ಬಂದರೆ ಬಡಿದ ಕೇನಿಗ ಲಾಸ್ಟ್ ಅವು ಸುನೀತ ಏರಿ. ಇಂಚಿನ ಕತೆಕುಲು ಪೂರ ಮಸ್ತ್ ಉಂಡು. ನೆಕ್ಸ್ಟ್ ಒಂಜಿ ಎಡ್ಡೆ ಕತೆ ಬತ್ತುಂಡು ಬರ್ಪೆ ವಿಷಯ ಮಸ್ತ್ ಉಂಡು ಪಾತೆರ್ಗ. ರಾಜೇರ್ ಕಲ್ಲಡ್ಕ ರಾಜೇಶ್ವರ್ ಕಲ್ಲಡ್ಕದ ರಾಜೇರ್ ಆಯ್ಸೇರ್ಲ ರಾಜೇರ್ ಇಂಚಲ ನಿಗಲೆ ಬರ್ತಲೆ ಬಾತೆ ನಂಕ್ ದಾಲ ಬೇಜಾರಿಜ್ಜಿ. ಮಸ್ತ್ ಒಂಜಿ ಎಡ್ಡೆ ವಿಷಯ ಬರ್ಪೆ ಬರ್ಪ. ಓಕೆ, ಇಂದು ಶೇರ್ ಮನ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮಂತೆ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಇಂಚನೆ ಕೆಲವು ಪಾತೆರ ಕಷ್ಟ ಸುಖ ಬರ್ಪೆ.